బొక్క యాన్ కండని పుడితినాలు నకిలి ఇంక ముక్కలు దీపం తలపొడిచి కేండెత్తి సరే దీపేన్ సమాధానం సమాధానం ತೊಂದ್ರೆ ಅವ ಮಲ್ಲ ಸಂಗದ್ದಲ್ಲ ಓಕೆ ಕೈ ತೆಪ್ಪಲಿ ಅದ ಯಾಂದಲ ಪಾಯ್ದೋಟಾರತ್ತಿ ಯಾಂದಲ ಪಂಡಿನಾ ಯಾನು ಪನ್ನ ಕೊಂಚಿ ಸಿಚುವೇಶನ್ ಒಂಜಿ ಕೈ ಕಟ್ಟದು ಬೋಂಡು ಆತಿ ಕೈ ಕಟ್ಟದಿ ಉಂತುಡೀರು ಈಜಿಂಡೀರ್ನ ಕೈ ಕರ್ ಕಟ್ಟಿದ್ದೀರಿ ಕೋಡಿಡು ಕುಲ್ಲಾರುಂಡು ಭಾರಿ ಜೋರ ತರಿತ್ತಿತ್ತೀರಿ ಮುಂಚಿನ ಮಲ್ಪರ್ದಿಜ್ಜಿ ಉಮೇಶ್ ಸರ್ ಈರಿಲ್ಲಡಿಯರ್ ಮಾತಿಪ್ಪುನು ಒಂಜಿ ನರಮನಿಜ್ಜರು ಹಕೇಲಿಯಾನು ಒರಿಯೇ ಕೈ ದೆಪ್ಪ್ಯಾ ಏನ ಬಾಯ್ದೌಟವನ ಹಕೇಲಿಯಾನ ಅನಾಥೆ ಅತ್ತಿಯ ಸರ್ ಅಕಲ್ ಮತ್ತ ದೂರ ಪೊತ್ತೀರು ದೊಂಕುದು ಪುರ ಗಿಡತಿನಿಯ ಮಾರಿ ಒಂಜಿಲ ಬೆನ್ ಪೂಜಾ ಕರ್ಮಗ